ಗುಂಡಿಗೆ ಬೂರಿಯರ್ ಗೈಸ್. ಜಾರೊಂದು ಬೋದು ಗುಂಡಿಗೆ ಬೂರಿಯರು. ವಿಡಿಯೋ ಮಿಸ್ ಅಣ್ಣ. ಓ ಅಣ್ಣ, ಒಬ್ಬ ಫೋರ್ತ್ ಲೋಕೆಜ್ಜಿ ಸರ್ತ ಉಂತುದಾರು. ಪೋಯಿನ ಸರ್ತಿ ಮೂಲೆ ಮೀತೀನಿ ಅಣ್ಣನಕಲ್. ಈ ಸರ್ತಿ ಮೀಂಡ ಬೊಲ್ಲಡೆ ಹೋವಾರು. ಇದಕ್ಕೆ ಸ್ವಿಮ್ಮಿಂಗ್ ಅರ್ಪುಂಡತ ತಿಕ್ಕುದುಂಡಾ ತುಕ? ಏ ಬಾವಗ ತಿಕ್ಕುದುನು ಮಲ್ಲ. ವಾ ಬಚ್ಚವು ವಿಡಿಯೋ ಮಂತನಿಗೆ ಸಾರ್ಥಕ. ನಾನು ಹೊಲ್ದಿತ್ತಾರೆ. ನಮ್ಮ ಪೂರ ಸ್ಟಾರ್ಟಿಂಗ್ ತಿನ್ನದು ಪೂರ ತಿನ್ನಲ್ಲ. ಅವಸ್ಥೆ ಇತ್ತೆ ಅತ್ತಿಗೆ ನಂಜಿ ಡೈಲಾಗ್ ಇಪ್ಪು ಅಣ್ಣ. ಆ ಅಯ್ಯೋ ಎನ್ನ ಕಂಡನಿ ಕೊಡೆಲ ಒಣುತ್ತು ಜೆರು. ಹಾಯ್ ಮತ್ತೆ ರೆಗ್ಯುಲರ್ ನಮಸ್ತೆ. ಸೊ ಎಂಕ್ಲಿ ನೀ ಡೆಂಚ್ ಪಚ್ಚರೆ ಪೋಂದಿಲ್ಲ ಮುರಲ್ಲ ವಿಡಿಯೋ ತೂದುಪ್ಪಾರು. ಅನ್ಸಕ್ಸಸ್ಫುಲ್ ಆಂಡ್ ಬಟ್ ಇಂತ ಸಕ್ಸಸ್ ಆಪುಂಡೆ. ಪಂಡ ಡೆಂಚಿ ಆಲ್ರೆಡಿ ತಿಕ್ಕದಲ್ಲಿ ಯಾನ್ ಬೊಕ್ಕ ಫೇಸ್ ಕೊರೊಂದಿಲ್ಲ ಅಂಚಾದು. ಸೊ ಈ ಕಂಪ್ಲೀಟ್ ಬ್ಲಾಗ್ ಡೆಂಜಿ ಪತ್ತೇರೆ ಪೋಪುನವು. ಏನ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ, ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋ ಕೂಡ ಅಂಚನೆ Vijaya Kavitha's world Kannada channel subscribe ಅಂತಲೇ ಬಲೆ ಬ್ಲಾಗ್ ಶುರು ಮಂತದ. ಎಸ್ ಇನಿ ಎಂಕಲ್ ಅಗೈನ್ ಡೆಂಚ್ ಪತ್ತೇರೆ ಪೋಂದುಲ್ಲ. ಮುನನಿ ಮಾನಿಡ್ ಪತ್ನೆ ಇನಿ ಕಬಕಡ್. ಸೊ ನಮ್ಮೊಟ್ಟಿಗೆ ಊರಲ್ಲಿರುಂದು ಎಲ್ಲಿ ಅಣ್ಣ? ಇಂದು ಮಲ್ಲ ಅತ್ತಿಗೆನ ಮಗಲು, ಮಲ್ಲ ಅತ್ತಿಗೆನ ಕಂಡನಿ. ಆರ್ ವಿಡಿಯೋಗೆ ಬರ್ಪುಜೇರು. ಆರ್ನ ಪುಚ್ಚೆ ಕಣ್ಣು ಅಂಚ ಪುಚ್ಚೆ ಕಣ್ಣಿಗೆ ನನ್ನ ದೃಷ್ಟಿ ಆಪನ ಬೊರ್ಚಿ ಬಂಡದು. ಆರ್ ವಿಡಿಯೋಗೆ ಬರ್ಪುಜೇರು ಅತ್ತೆ ಅಣ್ಣ. ಓ ಅಣ್ಣ, ಬತ್ತೇರಾ? ಅಂದೆ ಎನ್ನ ಕಂಡನಿ ಬತ್ತೇರು. ಮೇನ್ ರೂವಾರಿ ಬೇರೆ ಡೆಂಜಿ ಕ್ಯಾಚರ್, ಡೆಂಜಿ ಕ್ಯಾಚರ್. ಇನಿ ಅಂಡ ತಿಕ್ಕುವ ಆ ಮುರಣಿ ಜಾರ್ದು ಊರ್ನ ದಾಯ ಪಾಡ್ಜರ್ ಮಾತ ಕಮೆಂಟ್ ಅಂದೊಂದುಲ್ಲೇರು. ಓ ಕಂಡನಿ they ಇಂಚಿನ ಪೂರ ತುಯ್ಯರ ತಿಕ್ಕುಂಡೆ ನಮಕ್. ಮೊಳ ಮೊಳ ಮಲ್ಲ ಒಂದು ಮಲ್ಲ ಉಂಡು. ನಿಕ್ಲೆ ವಿಡಿಯೋ ಎಲ್ಲಿಯ ತೋಜು ನೇಲ್ಯ. ಲೈಟ್ ಮಾಡಿದೆ, ಲೈಟ್ ಕಮ್ಮಿ ಉಂಡು. ನಾನು ಸಾನು ಲೆತ್ತೀನಿ. ಯಾನ್ ಜೆತ್ತದಿತ್ತೆ ಏನ ಲಕ್ಕದು ಲೆತ್ತೊಂದತ್ತೇರು. ಒಂಜಾನ್ಲ ಡೆಂಜಿ ತಿಕ್ಕಿಜಿ ಮುಕ್ಲೆ ಗುಂಡು ಬೊಕ್ಕ ಅತ್ತೆ. ಡೆಂಜಿ ನಿಂಗೆ ವೇಸ್ಟೇಜ್ ಇದ್ದಾರಾ? ಆ ಏಪ ಹಾ ಮೆಲ್ಲ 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 ಮೆಲ್ಲ. ಮುರಾಣಿದ ಲಾಗ್ ಡಾರು ಬುರಿಯರು ನಾ ಬೂರಡ್ಚಿ. ಸಾದಿ ಸಪುರ. ಹ್ಮ್ ಸಾದಿ ಸಪುರ ಉಂಡು, ನಮ್ಮ ತೋರಲ್ಲ. ಮೂಲ್ದಿತ್ತಾರಾ? ಏನ್ ದೀನಗ ಬೈಜ್ಜಿ ಗೈಸ್. ಏಪ ದೀತೇರ್ಲ ಗೊತ್ತುಜ್ಜಿ. ಮೂಲ್ ದೀತಿಜಾರ್ ಆರು ಪೂದಾಂಡ್ ಪೂಲಿ. ಅಬ್ಬೋ ನೆಟ್ಟೆ ತಿರ್ತು ತೂವೊಂದೆ ಪೋಡಾಪುಂಡು. ಆ ನಮ್ಮನೆ ಕೆಸರುಂಡು ದಯಪಾಂಡ. ನೆಟ್ಟೆ ನೀರು ಉಂತುಂಡು. ಹ್ಮ್ ನೆಟ್ಟೆ ಫುಲ್ಲು ನೀರು ತೋ ನೆತ್ತಲಕ್ಕೆ ಇಪ್ಪುಂಡು ಸುದೆತ್ತಲಕ್ಕನೆ. ಬರ್ಸ ಜೋರು ಬನ್ನಾಗ ಅಂಚ ಅದು ಗುಂಡಿ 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 ಉಂಡು. ಹಾ ತಾಯ್ತಾಂಡು ಪೊಕ್ಕನೆ ಕಲ್ಕುನಿಯಾ. ಏನ್ ಬೂರಿಯರಣಂತೆ ರಪ್ಪ ವಿಡಿಯೋ ಅಂತಾನೆ. ಡೆಂಜಿ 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 ಪನ್ನೊಂದು ಬತ್ತೇರು. ಒಂಜಿ ಡೆಂಜಿಲ ತಿಕ್ಕಿಜಿ ಮೂಲು. ಅದು ಪಂಜಿ ಬತ್ತೀರ ಇದ್ದಾರ ನಿಗ್ಲು. ಏರ್ ದೀತಿನೇ ಇರುತ್ತೆ ಡೆಂಜಿಗ್. ಇದು ಕೈತಲಿಲ್ಲದಕ್ಲೆ ಪೂರ ಅಮ್ಕುಲ್ ದಾಯ್ತೆ ಹೋಪುನೆ ನೆನಪೇರು. ಪಂಜಿ ಹೊತ್ತಿರು ನೆನಪೇರು ನಿಕ್ಲು ಇಂಚ ಬನ್ನಾಗ. ಹಾ ತೋಟ ನಮ್ಮನೆ ಆಂಡಲ್ಲ ಬಿರಿಯರೆ ದಾದ ಪರ್ತಾರ. ಇದು ಬಜ್ಜೆ ಬಿದ್ದೆ ರತ್ನತೆ ಪುಲಿ ಡೆಂಜಿತ್ರ ಡೆಂಜಿ ಡೆಂಜಿ ಪುಲಿ. ಏ ಬೇರಂಜಿ ಇದು ಬಾವೋಲೇರು ಗುಂಡಿಗೆ ಬೂರಿಯರ್ ಗೈಸ್. ಜಾರೊಂದು ಬೋದು ಗುಂಡಿಗೆ ಬೂರಿಯರು. ವಿಡಿಯೋ ಮಿಸ್ ಆಂಡ್ ಉಂಡಾ ಡೆಂಜಿ ನಿಕ್ಲ ತಾರೆ. ನಿಕ್ಲು ಸತ್ಯ ಡೆಂಜಿಗೆ ದೀತಾರ ಮುಕ್ಲು ಮಂಗೆ ಅನ್ಪುನಂದೆ ನಾನು. ಏನ ಸೋಕುದ ನಿದ್ರೆ ಆತು, ಏನ ಸೋಕುದ ನಿದ್ರೆ ಆತು. ಕಾಲ ಅನ್ಪುಲೆ ಬೈದೇರಾ? ಮುಗುಲ್ ಪೊಕ್ಕಡೆ ಮಂಗಿ ಅನ್ಪುನ ಅಂದು ಪ್ರ್ಯಾಂಕ್ ಅನ್ಪುನ ಮುಗುಲ್. ಇಜ್ಜಿ ಯಾರು ಪೂರ ಪಾತೊಂದು ಇಂಚಿರು ಬೈದೇರು. ಕಾಲ್ ಅನ್ಪುಲ್ಲ ಯಾರಿಗೆ. ಈ ಎತ್ತರದ ಈ ಕತ್ತಲೆ ಅಚ್ಚಕ. ಗುಂಡಿ ಗುರಿಯರ ಮಾರು. ಅಂದು ಮಿತ್ತದೆ ಆ ಮಿತ್ತದೆ ಉಂಡು ಮುಲ್ಪ ಇತ್ತನ ಮೂಲೆ ಸತ್ಯ ಮುಗುಲ್ ಮಂಗ್ಯಾನ್ ಪುನಿಯ ಪಾವು ಎಕಡೆ ಬೈದರಿಗೆ ಮುಲ್ತು ಒಜ್ಜಿರು. ಅಶೋಕ ದಾಳ ಮಾಡ್ತಾರೆ. ಕವಿತೆ. ಅವ್ರ ಮೊಬೈಲ್ ಪಾತೊಂದು ಬೈದಾರಾ? ಕವಿತೆ. ಇಂಕಲ್ ಬೊಕ ಒಟ್ಟಿಗೆ ರೈಜಾ ಪ್ರ್ಯಾಂಕ್ ಬಂತದಿಲ್ಲ ಗೊತ್ತಿಜ್ ಮಾರೆ. ಎಂಚ ಉಂಡು ಸಾದಿ ಪಿಚ್ಚಿ ಪಿಚ್ಚಿ ಉಂಡು ಹೊರ ಇಲ್ಲಡೆ ಪೋಯಿ ಓಡಿಗೆಲ್ಲ ಪುನು ಪಾರ ವಾಪಸ್. ಹಲೋ, ಓಲರಿಗೆ ಎಂಕ್ಲು ಮೂಡು ಲಾಸ್ಟ್. ತೋಡ್ದ ಅಡೆತ್ಯ. ಆನೆಗಟ್ಟದವ್ರು ಉಂಟೋಡಿ ಅಡಿಗೆ ಬರ್ಪೇರಿಗೆ. ಅದೇ ಓದ್ತಿ. ಏ, ಅಣ್ಣ ಓ ಅಣ್ಣ ಒಬ್ಬ ಫೋರ್ತ್ ಲೋಕೆಜ್ಜಿ ಸರ್ತ ಉಂತುದಾರು ಆರು ಸರ್ತ ಉಂತುದನೆ ಮಾರ ಕೈ ಊರ ಬಿಡುದು ಫೋರ್ತ್ ಲೋಕೆಜ್ಜಿ ಅಂಕ್. ಅವು ಇರ್ಬೋದು ಕಾಣೆಗಟ್ಟಲ್ ಬದಲಿಗೆ. ಅಲ್ಪ ಉಲ್ಲೆ ಬನ್ನತ್ ಬರ್ಪೆ ಬನ್ನಿ ಮುಕ್ಕುಲು ಇಂಚಿನಯ ಎತ್ತುಜಿ ಒಂಜಿಲ. ಒಂಜಿ ಸಿಕ್ಕಿದಿಲ್ಲ. ಡೆಂಜಿ ಏರ್ನ ಕಾರುಗು ರುಚಿಜಿಂದಾರ್ ಇಂಚಪುರ ಮಂತೊಂದು ಮುನ ನೇರ ಪಂಡರ್ ಗುಜಿರಿ ಕಣಿ ಅತ್ತಿಗೆ ಉಜ್ಜಿರಿ ಕಣಿ ಎಂಕ್ ಗೊತ್ತಿಜ್ಜ ನಂದ ಉಜ್ಜಿರಿ ಕಣಿ ನನ್ಪುಣೈಕ್ ಅತ್ತ ಗುಜಿರಿ ಕಣಿಂದ ಗುಜಿರಿ. ಗುಜ್ಜಿರಿ ಬಂದ ಅಂದು ಗೊತ್ತೇನ. ಉಜ್ಜಿರಿ ಕಣಿ ಎಂಚಿನ ಎಂಗ್ ಗೊತ್ತಿಜ್ಜಿ. ಬರ್ಪೆ ನಂಡೇರು. ಮಸ್ತ್ ವರ್ಡ್ ದ ಕಲ್ಪೆರೆ ಉಂಡು ಮಸ್ತ್ ಬರ್ಪೆರಿ ಗಿಡೆ ಇಬು ಓಡೆ ಮೀಪುನೆ ಈ ಬರ್ಸಾಗ್ ಅಂದ್ ಪೋಯಿನ ಸರ್ತಿ ಮೂಲೆ ಮೀತೀನಿ ಅಣ್ಣನಕಲ್ ಈ ಸರ್ತಿ ಮೀಂಡ ಬೊಲ್ಲಡೆ ಹೋರ್. ಇರೆಗ್ ಸ್ವಿಮ್ಮಿಂಗ್ ಅರ್ಪುಂಡತ, ಇರೆಗ್ ಸ್ವಿಮ್ಮಿಂಗ್ ಅರ್ಪುಂಡತ ಅಣೆ ಕಟ್ಟದಲ್ಪ ಬತ್ತು ಉಂತುದ ಮುಲ್ಪ ಓಲಿ ಡೆಂಜಿ ಈ ನೀರು ಡೆಂಚಿನ ಡೆಂಜಿ ಅವು ನರಕ ನೀರು ಡಿಪ್ಪುನೆಗೆ ಡೆಂಜಿ ಗೊತ್ತುಲೆ ಮೂಜಿ ಜನ ಉಂತುದನೆ. ನಮ್ಮ ಒರಿಜಿನಲ್ ಸ್ಟೆಪ್ ಇದ್ದು. They ಇರೆಗ್ ಸ್ವಿಮ್ಮಿಂಗ್ ಲ ಗೊತ್ತುಜಿ ಬೊಲ್ಲಡುವರು ಇಂಚುವಲೆ. ಇಲ್ಲಪ್ಪ, ಓಲೆಗೆ. ಗಂಟೆ ಇತ್ತು 10 ಗಂಟೆ ರಾತ್ರಿಗೆ ಬೈದಾತ ನಾವು ಒಂಜಿ ಜಾಯಿನ್ ಆರುಲ್ಲೇರ್ ನನ್ನ ಭಾವ ಅರ್ನ ಧೈರ್ಯಡ್ ಮಾತೆಲ್ಲ ಬೈದ್ರು ಆರು ಬಕೆಟ್ ಬಂದ ಇದ್ದೀರಿ. ಅತ್ತ ಇತ್ತೆ ದೀತೆರಾ? ಬಾವ ಬಕೆಟ್ ಪತ್ತೊಂದು ಬತ್ತೇರು ಇತ್ತೆ ಬಕೆಟ್ ಫುಲ್ ಆಪುಂಡ ಅತ್ ಬಕೆಟ್ ನೀರು ಫುಲ್ ಆಪುಂಡ ಗೊತ್ತುಜಿ ಬಾವ ಮೂಲುಲ್ಲ ಬತ್ತೇರು ತುಲಿ. ಬಕೆಟ್ ದಾಲ ಉಂಡ. ಇನಿ ಇಂದು ಅತ್ತತ ಅಮಾವಾಸ್ಯೆ ಅಂಚಿನದಲ್ಲ ಅತ್ತತ ಆಂಡತ್ತ ತಿಕ್ಕುದುಂಡಾ ತುಕ ಏ ಬಾವಗ ತಿಕ್ಕುದುನು ಮಲ್ಲ ವಾ ಬಚ್ಚವು ವಿಡಿಯೋ ಮಂತನಿಗೆ ಸಾರ್ಥಕ. ಈರೆದ ಎತ್ತನ? ಒಂಜಿ ಇರೆಗ ಎಲ್ಲೆ. ಅವು ಎಂಚ ತಿಕ್ಕುನೆ ಅನ್ನೊಂಜಿ ವಿಡಿಯೋ ಓಲು ಉಪ್ಪುಂಡು ಓಲುಂಡು ಆ? ದಾಯೆಗ್ ಓಲು ಬಾವ ತುಕ ಲಕ್ಕ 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 ಎಕ್ಸ್ಪರ್ಟ್ ಉಲ್ಲೇರು ನಮ್ಮಟ್ಟ ಇಂಕ್ ಡೆಂಜಿ ಪಂಡ ಪೂರ ಪೋಡಿಗೆ ಎಕ್ಸ್ಪರ್ಟ್ ಉಲ್ಲೇರು ಎನ್ನ ಕಂಡ ನಿರ್ದಾವು ಮಾರ್ರೆ ಮುರಣಿ ಪೊಕಾಡೆ ದೀವೊಂದು ಅತ್ಲಕ ದೀವೊಂದು ಮೆಲ್ಲ ಪೋಲೆ ಬಾವ ಈರ್ ಫಾಸ್ಟ್ ಬೋಂದ್ಲ ಇಂಕ್ಲೆ ಕಾಪುಜಿ ಬಾವ ಮೆಲ್ಲ ಪೋಲೆ ಅಲ್ಲ ಬಲ್ತಿನಿಯಾ ಇದು ಕಾರ್ಗ ದಿಕ್ಕೋನಂದತ್ತ ಬಿಯರ್ನ ತೋಟ ನಮ್ಮನೆತ ನಮ್ಮತ್ತ ಡೇ ಬಾವ ಬಲ್ತೀನಿ ಇಂಕ್ ಪೋಡಿಗೆಲ್ಲ ಆಪುನ್ ಮಾರೆ ಸಾ ಅಕ್ಲು ಬಿರ ಉಲ್ಲೇರ್ ಯಾ ಬಾ ಎನ್ನ ಚಪ್ಪಲೆ ಕಟ್ಟಣ ಬಾ ಉಂತಲೆ ಬಾವ ಇತ್ತಂಡ ಆ ಇತ್ತೆ ಬೊಕ್ಕ ಒಂದು ಓಲ್ ತಿಕ್ಕನೆ ಓಲ್ದಿದ್ದಿತ್ತಾರೆ ಅವಳುಂಡಾ. ದೌಲು ದೀತೇರು ತುಲೆ ವೇಸ್ಟೇಜ್ ಮುಲ್ ತಿಕ್ಕಿಜಿ ಕೋಲು ಉಡುದಿಪ್ಪುನ್ನೇರು ವೇಸ್ಟೇಜ್. ಕೋಲು ಹುಡುಗಿನ ಕುಂಟು ಕಟ್ಟದಿಲ್ಲ. ಆಂಡ್ ಬರ್ಸ ಆತ್ತುಂಡು ಗೋವಿಂದ. ಥಕ್ ಕೊಡೆಲ ಕನತ್ತಿಜಿ, ಒಂಜಿ ಒಂಜಿ ಕೊಡೆ ಕನತ್ತಿಜಿ. ಥೆಕ್ ಬೊಕೋಲುಂಡು ಬಾವ ಅರ್ನ ಬೆರಿಯ ಬಲ್ಪುಡು ಮಾರ್ರೆ. ಅಪ್ಪಪ್ಪ ಅಮ್ಮಮ್ಮ. ಹಾ ಓಡಿ போயிರಿಯಾ ಬಾವಾ? ತೋಡ ದೆಂಜಿ ಬತ್ತು ಕಾರಿಗೆ ತುಚ್ಚಿಜಿನೇರು ನಮ್ಮನೆ ಬಲ್ತೊಂದಿಲ್ಲೇರು ಬಾವ ಇಜ್ಜಾ. ಅವು ಎಂಕ್ಲು ಬತ್ತಿನ ಇಜ್ಜ ಅಂದು ಮುಲ್ಲೆಜ್ಜ ಫೇಲ್. ಬರೋಣತಿ ಬರೋಣ ಬರು. ನಾನೆಲ್ಲೇ ಬೊಲ್ಪು ಕರಕ ಬತ್ತಿಜಿಗೆ. ಬರ್ತೀನಿ ಅವು ಒಂಚೂರು ಲೇಟ್ ಆಗುತ್ತೆ. ಬರ್ಪಣ ಹೊರ್ತಾತು ಜೈತಿ. ನಾನು ಅಲ್ಪರ್ದಿ ಫಸ್ಟ್ ಸ್ಟಾರ್ಟಿಂಗ್ ಅಂತ ಅಲ್ತ ಸ್ಟಾರ್ಟಿಂಗ್ ಅಂತ ಇಂಚಿ ಪೋದ ಅಡೆ ಪೋದಾನ ಮಲ್ಲ ಒಂಚಿ. ಅವು ಗಲೀಜಿ ನೀರು ಡಿಪ್ಪುನೆಗೆತಾ. ಅಂದು. ಒಂದು ಮಿತ್ತು ಬತ್ತನೆ ಇಂಕುಪು. ದಾಲ ಮನ್ ಪೂಜೆ ಮಾರಾಯ್ದಿ. ಅವು ಪತ್ತುಂಡ. ನಾಲ್ಕು ಹತ್ತು ನಿಮಿಷ ಪುತ್ರ. ಅವು ಬಲೀಪುನೇನೆ ಮಾರ್ರೆ, ಬೆರಿಯ ಬಲ್ತದೆ ಸಪುರಾಪೆ ನಾನು. ಓ ಅಮ್ಮ ದೇವರೇ. ವಾಪ ಇಜ್ಜಾ ಅವಳಿಜ್ಜಾ ತೀತಿನ ಪ್ಲೇಸ್ ನೆನಪಿಜ್ಜಿ ಅವಸ್ಥೆನೆ ಮಾರ್ರೆ. ಇತ್ತೆ ಮೂಲು ಬೊಲ್ಲ ದಿಂಜು ನಾಂದು ಬರ್ಸಾ ನಮ್ನೆ ಬರೋದುಂಡು. ಕೊಡೆಲ ಕಂತಿಜ್ಜಿ ಬಾವ ಇಟ್ಟೆ ಪೋಯಿ ನೀರು. ಬಾವನ ಬೆರಿಯ ಬರ್ತದೆ. ಏರೆಲ್ಲ ಉಲ್ಲರಾ ಬಲ್ಲೆ ಬೇಗ. ಕೊಡೆ ಉಂಡೆರಡಾ? ಕೊಡೆ ಉಂಡಾ? ಆ ಒಂದಾವ ಮುಕುಲ್ ತುಲ ಆರಾಮಡ್ ಕೊಡೆಟ್ ಅರ್ಪುನು. ಪೋರ. ಅಂಚ ಕುಜಲಿಜ್ಜ ನೆಟ್ಟಾರ್ದು ಇರೆಗ್ ಶೀತ ಆಪುಜಿ, ಶೀತ ಆಪುಜಿ, ಶೀತ ಆಪುಜಿ ಅಂದು ಬೊಡೆದಿನಿ ಸೇಫ್ ಮಂತೀರಿ ನಿಕ್ಲೇನು ಮಾತ್ರ. ಈ ಪಾಪ ಓಡೆತ್ತಿನ ಎಂಕ್ಲ ಗೊತ್ತುಜಿ. ಉಂಡ ಬಾವಾ? ಆ ಮುಲ್ಲೆಜ್ಜಿ. ಅದು ಮಾಸರೆಜ್ಜಿ ಅತ್ತೆ ಸೋಪು ಕಲಂಪುನಿ ನಿಮ್ಮಲ್ಲ ಪಪ್ಪುನಿ. ಇಜ್ಜಾ ಇಂದು ರಕ್ತ ಜತ. ಅಯ್ಯೋ ಐದ ನೇನು ಕೊರು, ನೇನು ಕೊರು ಬನ್ನಿ ಲೇ ಬಾಬಾ ಲೇ. ಛೇ, ನಾನು ಹೊಲ್ದಿತ್ತಾರೆ. ನನ್ನ ಪೂರ ಸ್ಟಾರ್ಟಿಂಗ್ ಇನ್ನೊಂದು ಪೂರ ತಿನ್ನಲ್ಲ ತಿಂತೀನಿ ನಿಲ್ಲು ಬರೋಣ ತಿಂದು. ನಮಸ್ಕಾರ ರಾವ್ ಚಾ. ಅದು ತಿಮ್ಮ ಇವ್ರೆ. ಬೆಂಕಿ ಬೆಂಕಿ. ಅವೇರು ತಪ್ಪಿದ್ಯಾ? ಇಚ್ಚಿ ನಾವು ನಾಲ್ ತಿಕ್ಕಂಡೆ ಅವು ಅಂಚಿನ ನಾಲ್ ತಿಕ್ಕಂಡೆ. ரெண்டு ಇಕ್ಕಂಡೆ ಅವು. ಅಬ್ಬೋ ಮೂಲು ಗುಂಡಿ ಉಂಡು ಮಾರ ಉಲ ಉಲು ಗುಂಡಿಗೆ ಬೂರ್ನ ಮಾತ್ರ check check check. ಎನ್ನ ಧೈರ್ಯ ಬರೋಡ್ಚಿ ದಾಯ್ತಿ ಇಂಚ ಹಕ್ಕು ಅಂದಿ ಅಕ್ಲು ಶಿಕಾರಿಗೆ ಹೋಪುನೆ ಚೆಕ್ ಆಂಡ ಆಂಡ ಆಂಡ್ ಚಪ್ಪಲ್ ಬಾರ್ದನೆ ಇಜ್ಜಾರಾ ಇಕ್ಲೊಟ್ಟಿಗೆ ಬೈದೆ ತುಂಬಲ್ಲಿ ಸಾನು. ಪಾಪ ಅಲ್ಲ ಸುದ್ದಿ ಇಜ್ಜಿ. ನನ್ನ ಮೊಬೈಲ್ದ ಸ್ಟೋರೇಜ್ ಫುಲ್ ಅಣ್ಣ. ಗೈಸ್, ಜೋರ್ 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 ಬರ್ಸ ಬರೋದುಂಟು. ಈ ಬರ್ಸದ ನಡುಟ್ಟು ಪೋಂದಿಲ್ಲ ದಪ್ಪ ಚಂಡಿ ಅವಂದಿಲ್ಲೇರು ಎಂಕ್ ಕೊಡ್ತೇರು ಕೊಡೆ. ಅವಸ್ಥೆ ಇತ್ತೆ ಅತ್ತಿಗೆ ನಂಜಿ ಡೈಲಾಗ್ ಇಪ್ಪು ಅಣ್ಣ. ಆ ಅಯ್ಯೋ ಎನ್ನ ಕಂಡನಿ ಕೊಡೆಲ ಬಣುತ್ತು ಜೆರು ಉಂಡಾ veg car car ಎಂಕಾನಿ ತುಚ್ಚಿದ್ದೀನಿ ಕಾರುಗು ఇంకా ಐದು ಪೋಟಿಕೆ ಡೆಂಜಿ ಬಣ್ಣ ಮರ್ಮಲ್ ಅಲ್ಲ ಮರ್ಮಲ್ ಆ ಡೆಂಜಿನ ಬುಡ್ಡನ ಒಂಜಿ ಡೆಂಜಿ ಬರಂದ ಅವು ಅಂಚಿದ ಹೋಗು. ನಿಗ್ಲು ಕಾರ್ ಕೋರಿದ ಕಾರ್ ಮಾತ್ರ ಬರ್ದನ್ನ. ಅವು ಕರಾವದಲ್ಲ ಪರಿಮಳಕ್ಕೆ ಬರ್ಕೊಂಡು ಹೋಲಿಸಿ. ಬೈಜ್ ಕೋರಿದ ಕಾರ್. ಇದು ಲೈಟ್ ಮೈನ್ ಕಾಂತಿ ಪಕ್ಕ ಬಕ್ಕ ಮರ್ಲು ಬೊಕ್ಕಡೆ ಪತ್ತರಂಟೆಗೆ ರಾತ್ರಿಗೆ ಬರ್ತದೆ ಮುಲ್ಪ ಡೆಂಜಿ ಬರ್ತಾರೆ. ಓ ಚಿಕ್ಕ. ಬರ್ತನಾ? ಹಾ ಉಂಡಾ? ಲಕ್ಲೆ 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 ಮೀಡಿಯಂ ಪ್ಯಾನ್ ಲಕ್ಲಿ ಹೂ. ಎಲ್ಲ ಬನ್ನೆತಾ. ದೆತ್ತೊಂದುಲ್ಲೇರು ದೆತ್ತೊಂದುಲ್ಲೇರು ಆಯ್ತು ಬರ್ತಿ ಜಾನ್ ಉಲೈ ಬಲ್ತು ನಾನು ಇಲ್ಲ ಲೈಟ್ the next ಆಯ್ತಾ. ಓ ಅಂಚಿನ ಗುಂಡಿದಲ್ಲಿ ಬರ್ತನ ಲೈಟ್ ದೆಪ್ಪುಗನಾ? ಎಂದೇ ಸೋಕು ಇತ್ತು ಗಾಳಿ ಬರೋನುಂಡು ಅದಲ್ಲ ಬೂರ್ನ ಮೇಲಿಗೆ. ಪತ್ತನೆಗೆ ನಾಲ್ ಹಣ ಪತ್ತನೆ ಹೋಗ ಬುಲ್ಪೊಂದು. ಎಂಚ ಬಾವ? ಬುಲ್ಪೊಂದು ನಾಲ್ ಪತ್ತು ಬೇರೆ ಕೊಂಚ ತಿಂಡಿ ಸುಕ್ಕ ತಿನ್ನೋಡಿದೆ. ಹೌದಾ ಆಯ್ತಾ ಪೂರ ತಿಂದಿಪ್ಪುಣು ನರ್ಕ. ಚಿಚ್ಚಿ. ಇತ್ತೆ ಆ ಕೋರಿದ ವೇಸ್ಟೇಜ್ ತಿನ್ನೋದುಂಡು ನಾರಕ್ಕದವು. ಕೋರಿ ತಿಂತಿದ್ದಾನೆ. ಕೋರಿ ಫಾರಂ ಇಪ್ಪುನೆ ತೇನು. ನ್ಯಾಚುರಲ್. ನ್ಯಾಚುರಲ್ ನೀವು ಕರೆಕ್ಟ್ ಕಂದು ಮೂರು ಅಂದ್ರೆ ಇಂತ ಡೌಟ್ ಉಂಟು. ಬಲೆಲ್ಲ ಮಗುವಿನೆಲ್ಲ. ಅಂದಿ ಪೋಯಿ ಅಂದು. ಉಬು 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 ಪೋಡಿಗೆ ಆಪುಂಡಿ. ಹೊರ ತೂಲೆಗೆ ಬಾ ಉಂಡ ಕಪ್ಪು ಕಲ್ಲರಾ ಬಾವ? ಕಪ್ಪು ಕಲ್ಲರಾ ಬಾವ? ಹೊರ ಆಡಿನ ತೂಲೆಗೆ ಕಪ್ಪು ಕಲ್ಲರಾ? ಇದನ್ನ ಕಾರ್ಗೆ ಬರಂದೆ. ಅಲ್ಲ ಬೂರುಣಂಜಿ. They ಓ ತಾತನ ಬುರುಂಗಿ. ಗುಲೆ ಗುಲೆ. ನಿಜ್ಜಿ ಅಲ್ಲ ಉಂಡು ಮಾತ್ರ ಒಂಜಿ ಬಾಬಾ ಅವನೊಂಜಿ ಉಂಡು. ಅದು ಎಂಗ್ಲ ರೋಡ್ ಮೀನು ತೆರಾಪುಂಡ ಕಂಗು ಕಂಗು ಬೂರುಂಡ. ಮೂಲೆ ಜಪ್ಪು. ಅತ್ತೆ ನಮ್ಮ ಇಲ್ಲಡೆ ಬೋದರ್ಕ ಹೋಲಿಯಾ? ಬಾರ ಬಾರ ಐತಿ. ಅಬ್ಬಾ they ಮೂಲೊಂಜಿ ಗುಂಡಿ ಉಂಡಿಯೇ ಬಾವಾ ಈ ಗುಂಡಿ ಹಿಡ್ದಿಲೆಗೆ. ತೋಟದ ಗುಂಡು ಕಂಗದ. ಅತ್ತಂದೆ ಮೂಲು ಆ ಇತ್ತನೇ ಕಡೆ ಬರ್ತದೆ ಓಡಾಡಿ. ಮೊಬೈಲ್ ಬಾವು. ಗೈಸ್ ಎಂಕಲ್ ವಾಪಸ್ ಇಲ್ಲಾಗ ಪೋಂದಿಲ್ಲ ದಯಪಂಡ ಅಕ್ಲು ಪತ್ತೇರಿಗೆ ಎಂಕ್ ನಿದ್ರೆ ಆರೊಂದುಂಡು 11 ಗಂಟೆ ರಾತ್ರಿ ಅಂಡ್ ಸೊ ಎಲ್ಲ ತೋಪ ಮನಿಗ್ಲೆ ಇತ್ತಂಡ ಇಜ್ಜಿಂಡ ಈ ವ್ಲಾಗ್ ನೀಡೆ ಏನು ಮಂತಂದಿಲ್ಲ ಇಷ್ಟ ಆದಿತ್ತು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ನನ್ನ ಸಬ್ಸ್ಕ್ರೈಬ್ ಮಂತಿಜಿಂದ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎಲ್ಲದ ಬ್ಲಾಗ್ ದಿಕ್ಕ tata bye take care. ಅಣ್ಣು ಗುಂಡಿ ಗುರ್ನೆ ಅಂದು ಸತ್ಯ ಅಣ್ಣು ಗುಂಡಿ ಗುರ್ನೆ ಸತ್ಯ ಬುರಿಯರು.